ದೇಬೆ ರಡ್ನೆ ಮದ್ಮೆ ಆತಿನೆಟ್ಟು ಈಜಿಡ ಪೂಜಾರ್ಲೆಗ್ ಇಜ್ಜಿ ಒಂಜಾದ್ ಸಯ್ಯಾಡು ಬದುಕಾಡು ಪಿರ ಇಜ್ಜಿ ಬೊಕ್ಕ ಆಲೈಗ್ ಆತುಜಿಡ ನಂಕ್ ಅವರೆ ಇಜ್ಜಿ ಸೆಟ್ನಕಲೆಗ್ಲ ಅವರೆ ಸಿರಿ ಆತಿನೆಟ್ಟು ಪೂರಲ್ದ ಜಾತ್ರೆಗ್ ಆ ದೇರು ಬೈದಿ ಕೋರಿ ದಂಡು ಕೋರಿ ತುಂಬ ಒಂದು ಕೊರ್ದಟ್ಟ ಪೋಪೆಗೆ ಕೊರ್ದಟ್ಟ ಪೋದು ಕೋರಿಗೌಲು ಪತಿ ಪಾಡುತ್ತುವುದು ಕೋರಿ ದೆರ್ತೆ ಕೋರಿ ದೆರ್ತುಂಡ ಕೋರಿಗೆ ದಂಡೆ ಉಂತಾರೆ ಜನ ಇಜ್ಜಿ ಜನ ಇಜ್ಜಿ ಬನ ಏರೇರೇನು ಬನ್ನಗಲ ಜನ ತಿಕ್ಕಿಜ್ಜಿ ಜನ ತಿಕ್ಕಿಜಾಯ ಕೋರಿ ದೆರ್ತ ಆತಂದು ವಾರೇನಿ ಚಿಂತೆ ಇಡ್ಬುರಿ ಐಕ್ ರಮಣ ಬಣ್ಣಯೆ ವಿರುಮಣ ವೈದ್ಯ ಪನ್ಪುನ ಎತ್ತಿಗೆ ಆಯ್ ಬಂಡೆಗೆ ಕೋರಿಗೆ ದಂಡೆಗೆ ಯಾನ್ ಉಂತುವೆ ನಿನ್ನ ತಂಗಡಿ ದೇಬೆ ನಿಂಕ್ ಮದ್ಮೆ ಮಲ್ತ್ ಕೊರ್ಪಣ ಅಂದ್ ಐಕ್ ಎನ್ನ ತಂಗಡಿನು ಮದ್ಮೆ ಮಲ್ತದ್ ಯಾನ್ ಕೊರ್ತೆ ಆಲ್ ಪೈಂಬಲರ್ತ ಅಗೋಲಿಡು ಅಡುಂಡು ಅಟಿಲ್ಡು ಉಳ್ಳಾಲಂದು ಪೈಂಬಲರಿ ಪಂಡ 10 ಸೇರತ್ತ ಅಗೋಲಿದ ಅಟಿಲ್ ಮಲ್ತದ ಅಲ್ ಅಡು ಅಡು ಅಡುಂಪಿ ಗಂಡ ನೀಲ್ ಅಡು ಉಳ್ಳಾಲ ಅಲ್ ಯಾನೆಂಚ ನಿಕ್ ಎನ್ನ ತಂಗಡಿನ ಪಾತರ ಕೊರ್ಪು ನಿನ್ನ ಅಡು ಪೈಂಬಲರ್ತ ಅಗೋಲಿ ಪತ್ತಾದಡ ಅಯ್ಯಲರ್ತ ಅಗೋಲಿ ಪತ್ತಾದಡ ಯಾನ್ ಪೈಂಬಲರ್ತ ಅಗೋಲಿ ಪತ್ ಎನ ಇಲ್ಲಾಡ್ ಪತ್ತವೆ ಈ ಎನ್ನ ತಂಗಡಿನ ಮದ್ಮೆ ಮಲ್ತ್ ಕೊರ್ಪೆ ನಿಂಕ್ ಪಾತರ ಕೊರು ಯಾನ್ ನಿನ್ನ ಕೋರಿ ದಂಡೆಗೆ ಉಂತುವೆ ಇಂಬೆ ತನ್ನ ಇಲ್ಲಡು ನಂಬುದಿನ ಜಿಮಾದಿನ ಎನ್ನೊಂಡೆ ದಂಡೆಗು ಉಂತು ಪಂಡೆ ದಂಡೆಗೆ ಉಂತು ಬಂಡೆ ದಂಡೆಗೆ ಉಂತು ಬಂಡೆ ದಂಡೆಗೆ ಉಂತದ್ದು ಕೋರಿ ಕಾದನ್ನು ಬ್ಯಾಗ್ ಕಾದನ್ನು ಬತ್ತೆ ಬತ್ತೆಡ ಬ್ಯಾಗ್ ಈ ಮಂಡೆಡು ಉಂಡೆ ತಿರ್ಗುರಿ ಅವು ಬ್ಯಾಗ್ ಕಲ್ತು ಬುಡ್ಪಾದ ಕನೋಡತ್ತಲ್ಲೇ ನೆಂಚ ಕನಪನು ಬತ್ತು ದೈವ ಕೈ ಮುಗ್ಗಿಯಕ್ಕೆ ಜಿಮಾದಿಗೆ ಎನ್ನ ತಂಗಾಡಿನು ಮರಳು ಮಗ್ಗಿನ ಮಲ್ತದ್ದು ಈ ಕನವಡು ಎನ್ನ ಮರ್ಯಾದ ಪ್ರಶ್ನೆ ಪಂಡ ಜಿಮಾದಿ ಕೈ ಮುಗ್ಗಿಯಕ್ಕೆ ಜಿಮಾದಿ ಕೈ ಮುಗ್ಗಿಯದು ಜಿಮಾದಿ ನಟ್ಟ ನಡೀರು ಜತ್ತು ಬಿದ್ದಡಿ ನಟ ನಡೀರ್ದ ಪೊರ್ತುಗು ಜತ್ತು ಬಿದ್ದಡಿ ಜತ್ತು ಬಿದ್ದಾಡ್ದು ಪೋದು ಅಲ್ಲ ತರೆ ಮೆತ್ತು ಕುಲ್ಲಿಗೆ ತರೆ ಮೆತ್ತು ಕುಲ್ದು ನಿನ್ನ ತಗೆಕ್ ದೇರು ಬೈದಾಗ ಅಗ್ರಂದರ್ಪಡ ಸಿಗುರಂದ ಸಿರಿಮೆ ಅವಳು ಬೆಚ್ಚ ನೀರು ದೀದು ಕೊರ್ಪುನ ಗತಿ ಇಜ್ಜಿ ಆಯಾಗ ಈ ಇತ್ತೇನೆ ಬರೋಡು ಪಿದ್ದಾಡೋಡು ಅವಳು ಎಬ್ಬೆರೆಚ್ಚರಿಗೆ ಆಯಾರ ಎಬ್ಬೆರೆಚ್ಚರಿಗೆ ಅದು ಬುಲಿಪೆರಸರು ಮಲ್ತಾಳೆ ಈಗ ಕಂಡನಿಕೆ ಎಂಡೆಗೆ ದಾದ ಅಂದು ಪಂಡೈನ ತಗೆಕ್ ದೇರು ಬೈದಾಗ ಅಗ್ರಂದ ಅರ್ಪಡಗೆ ಸಿಗುರಂದ ಸಿರಿಮೆ ಒಂಜಿ ಬೆಚ್ಚ ನೀರು ದೀಪಿನ ಗತಿ ಗೋತ್ರ ಮೊಕುಲು ತಗೆ ತಂಗಡಿ ಇರುವೇರು ಇಜ್ಜಿ ಯಾನ್ ಪೋಪೆ ಅಂದ್ ಈ ಒಡೆಗೆ ಪೋಪಿನಿತ್ತೆ ಈ ನಟ್ಟ ನಡೀತದ ಜಾಮಂದ ಇರ್ಲಿಕ್ಕೆ ಈ ಒಡೆಗೆ ಪೋಪಿನಿ ಅದ ನಂಗೆ ಫಲ ಇಡ ಬಂಡಿಗೆ ನಾನು ಫಲ ಇಡ ಬಂಡಿಗೆ ಪಲಯ ಬಂಡೆಗೆ ಪಂಡೇರಿಗೆ ಪುದರ್ ಬರ್ಪುಜಿ ಎಂಕ್ ಪಲಯ ಪಂಡೇರಿಗೆ ಈ ಪೋಪಡ ಪೋಲ ಬೊಲ್ಲಿಮುಡು ಬೊಲ್ಪಾಡು ಇತ್ತ ಉಡೆಗೆ ಪೋಪಿನಿ ಬೊಲ್ಲಿಮುಡು ಬೊಲ್ಪಾಡು ಬೊನ್ನ ಮೊಲು ಅರು ಬೊಲ್ತೊಂದು ನನೆದಿ ಬಾರ್ನು ಬೆಯ್ಪಾವಡು ಬೆಯ್ಪಾಯಿ ಬಾರ್ನು ಪತ್ರೋಡು ಪತರು ಪತಿರ್ನ ಬಾರ್ನು ಮೆದುಪೋಡು ಅಂದು ಪಂಡುದು ಕಟ್ಟಪ್ಪನ ಮಲ್ತೇರ್ಗೆ ಕಟ್ಟಪ್ಪನ ಮಲ್ಪುನಗ ಮೋಲು ಮೋಲ್ ಪೂರಲ ಮಲ್ತಾಲ್ ಮಲ್ತದಾದ ಯಾನ್ ಪೋಪೆ ಬಂಡಾಲ್ ಯಾನ್ ಪೋಪೆ ಬಾರೆ ಅಂತ ಪಂಡದ್ ಕೇಂಡಾಲ್ ಐಕ್ ಈ ಪೋಪಡ ಪೋಲ ಈ ಉರುವಾರುಡೆ ಪೋಪನ ದೇಬೆ ಇರುವಾರು ಗುಂಡ ಅಂದ್ ಕೇಂಡೇರ್ಗೆ ಒರುವಾರು ಗಂಡ ಒರುವಾರುಗು ಇರುವಾರು ಗಂಡ ಇರುವಾರುಗುಂದು ಪಣ್ಣೊಂದು ಜತ್ತು ಬಿದಡಿಯಲ್ ಜತ್ತು ಪಿದಾಡ್ದು ತರೆ ಕೊಂಜಿ ಕೊಟ್ಟೋಯ್ತೊಂಡಲು ಜತ್ತು ಪಿದಡಿಯಲ್ ಜತ್ತು ಪಿದಾಡ್ದು ಪೋಯಲ್ ಒರ್ತಿ ಪೋದವುಲು ಪೋದು ತೂನಂಗ ಇಂಬೆ ಸರಿ ಉಲ್ಲೆ ದೇವ್ರು ಬೈದೆ ಸರಿ ಉಲ್ಲೆ. ಅಯ್ಯಯ್ಯನ್ನ ಮಾನ್ಯ ಕೆರಿಯನೆ ಬೆರ್ಮೆತ್ ಬೆಂದನೆ ನಾನು. ಏನಾನು ಇಂಚ ಬಲ್ತದೆ ಕಂತಾನೆ ದಾಯಕ ಅಂತಾನು ಯಾನಲ್ಪ ಅಡು ನಟಿಲ್ಡಿ ಇತ್ತೆ ಯಾನು ಎಂಕದನ ಪೋದು ಪೊಗ್ಗರೆ ಜನ್ನ ಅಂತ ಪಂಡದ್ ಕುಳಿತಾಳ್ಗೆ. ಏನ್ ನಿನ್ನ ಅಯ್ಯಲ ಎತ್ತ ಅಗೋಲಿನ ಬುಡ್ಪಾಯಡ ಮಗ ಯಾನು ಪೈಮಲ ಎತ್ತ ಅಗೋಲಿನ ಪತ್ತವನಿ ನಾನು ಪಂಡ ತಂಗಡಿ ಕೊಡೇನ ಸಮಾಧಾನ ಮಾಡಿ ಪಂಡದು ಅವನು ಅವೇ ಅಡೆ ರಡ್ನೆ ಮದ್ವೆ ಮಲ್ತದಲ್ಲೇನ ಅಡೆ ಕೊರ್ನಿ ಓಡೆ ಕಕ್ಕೆ ಬೊಟ್ಟ ಇಂಜಿನ ಊಯ ತಾರಬರಿ. ತಾರ ಬರಿ ಆಡೆಗೆ ಮದ್ವೆ ಮಲ್ತಲ್ಲೇನು ಕೊರ್ನಿ ಅಂಚ ಅಲೆಗೆ ರಡ್ನೆ ಮದ್ವೆ ಆತಿನಿರ್ದು ಬೋಡಾದು ನಮ್ಮ ಜಾತಿಗೆ ರಡ್ನೆ ಮದ್ವೆ ಆರೆ ಅಲೆಗೆ ರಡ್ನೆ ಆತಿನೆಟ್ಟ ಹತ್ರ ನಮ್ಮ ಜಾತಿಗೆ ರಡ್ನೆ ಮದ್ವೆ ಆ ಒಲಿ ಬಂದು ಇಜಿಡ ಆಲೆಗೆ ಆತು ಜಿಡ ನಂಗೆ ಅವರೇ ಸೆಟ್ರ ಕಲೆಗ್ಲ ಅವರೇ ಸಿರಿ ಆತಿನೆಟ್ಟು ದೇಬೆ ರಡ್ನೆ ಮದ್ವೆ ಆತಿನೆಟ್ಟು ಇಜಿಡ ಪೂಜಾರ್ಲೇಕ್ ಇಜ್ಜಿ ಒಂಜಾದು ಸೈಯಾಡು ಬದುಕಾಡು ಪಿರ ಇಜ್ಜಿ ಬೊಕ್ಕ ಸಿರಿಗ್ ಅಂಚೇನಿ ಸಿರಿಗ್ ಆತನತ್ತ ಸೆಟ್ನ ಕಲೆಗಾರೆ ಅಂಚ. ಹ್ಞೂ ಅಂಚ.